ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್ ಎಂಚೊಲ್ಲರ್ ಮಾತೆರ್ಲ ನಮರಡ್ ಜನಂತೂ ಸೂಪರ್ ಗೈಸ್ ದಾಗುತ್ತುಂಡೆ ನಮಿತ್ತೆ ದೂರ ಪಿದಾಡ್ನಿ ಪಂಡ ಮೂವಿಗ್ ಓ ಮೂವಿ ಪಂಡ ನಮ್ಮ ದಸ್ಕತ್ ಮೂವಿಗೆ ಪಿದಾಡ್ನಿ ನಮ್ಮ ಆಕ್ಚುಲಿ ನಮ್ಮ ಕೋಡಿನೇ ಪೋಡಿತ್ತಿನತಿ ಮೇರೊಂಚೂರ್ ಬ್ಯುಸಿ ಆಯಿರ್ ಜನ ಅಂಚಾದ್ ಇನಿ ಸೆಕೆಂಡ್ ಡೇ ಪೋಂದುಲ್ಲ 6:55 ದ ಶೋ ಇಕ್ ಪಿದಾಡ್ನಿ ರಡ್ ಜನಲ ಫಿಲ್ಮ್ ತೂದ್ ಪನ್ಪೆ ಇಂಜಿ ಜೆನ್ಯೂನ್ ರಿವ್ಯೂ ಕೊರ್ಪೆ ನಿಕ್ಲಿಗೆ ಎಂಚೊಂಡು ಒಂದು ಫಿಲ್ಮ್ ಓಕೆನಾ ಶರು ಆಕ್ಚುಲಿ ಪನೊಂತೇರು ಬತ್ತಿ ಬೊಕ್ಕ ಊರು ಬತ್ತಿ ಬೊಕ್ಕ ನಮ್ಮ ಒಂಜಿ ಮೂವಿಗ್ಲ ಪೋತು ಜತೆಪ ಒಂಜಿ ಮೂವಿಗ್ಲ ಪೋಜೆ ಶರು ಪನೊಂತೇರು ತುಳು ಮೂವಿ ಪೋಡು ಅಣ್ಣಲ ಎಡ್ಡೆ ಮೂವಿ ಡನ್ಸು ಅಂಚಾದಿತ್ತೆ ದಸ್ಕತ್ ರಿಲೀಸ್ ಆಂಡತೆ ಕೋಡೆ ಇಕ್ ಬೋಡಾದು ಇನಿ ಪಿದಾಡ್ನಿ ಇದನ್ನ ಕೋಡೆನೆ ಪೋತ್ವ ನಮ್ಮ ಅತೆ ಕೋಡೆ ಚೂರ್ ಬೆಲಿತ್ತು ನಂಚಾದ್ ಕೋಡೆ ಪೋಯ್ ಜನಮ್ಮ ಅಂಚೆನೆ ಅಂಚನೆ ದಾಗುತ್ತುಂಡೆ ಗೈಸ್ ನಿಕ್ಲಿಗೆ ಏನ್ ಪಂದಿತ್ತೆ ಇಂಕ್ಲ ಆನಿವರ್ಸರ್ದ ವ್ಲಾಗ್ ಏನ್ ಪಾಡ್ವೆ ಡ್ರೆಸ್ ಪುರ ನಿಕ್ಲೆ ತುಷ್ಪವದ ಆಕ್ಚುಲಿ ಇಂಕ್ಲ ವ್ಲಾಗ್ ಮಲ್ದವು ಅಂಡ್ ಅದಾದ ಗೊತ್ತನೆ ಪಾಪ ಮೇರು ಶೋಕ್ ಮಂತು ಶೂಟ್ ಪುರ ಬಲ್ತಿತ್ತೇರು ವ್ಲಾಗ್ ಪುರ ಶೂಟ್ ಮಂದಿತ್ತೇರು ಕೆಲವುದೇಟು ವಾಯ್ಸ್ ಬೈಜ ಕ್ಯಾನ್ ವಾಯ್ಸ್ ಕೊರೋಲಿ ಪನ್ನಾಗಲ್ಲ ವಾಯ್ಸ್ ಓವರ್ ಕೊರೋಲಿ ಪಂಡ ಅಮ್ಮನಕ್ಕು ಪಾತೇರ್ ದಿನ ಪುರ ಉಂಡತಿ ಮಾಮ್ ಪುರ ಪಾತೇರ್ ದಿನ ಉಂಡ ಅವು ಪೂರ ವಾಯ್ಸ್ ಇಜ್ಜಿ ಬೊಕ್ಕ ಕೆಲವೊಂಜಿ ಕ್ಲಿಪ್ಲ ಸೇವ್ ಆದಿಜ್ಜಾಂಡ್ ಅಂಚಾದವು ಆನಿವರ್ಸರ್ದ ವ್ಲಾಗ್ ಸೇವ್ ಆತಿದ್ದ ಅದನ್ ಗೊತ್ತುಜ್ಜಿ ದಾದ ಆತನ ಎಂಕ್ಲ ಗೊತ್ತುಜಿ ಮೇರೋಲ ದಾದನ ಮಂತುಪ್ಪೋಡು ಅಲೆ ಅಲ್ಲ ಮಲ್ಪುಂತಿಲಿ ಬೇರೆನೆ ನಮರಾಬ್ಜಿ ಮೇರೋಲ ದಾದನ ಮಂತುಪ್ಪೋಡು ಮಾತ್ರ ಎತ್ತಿತ್ತೇರು ಶೋಕು ವ್ಲಾಗ್ ಪುರ ಶೋಕು ವಿಡಿಯೋ ಶೂಟ್ ಮಲ್ತಿತ್ತೇರು ಅಂಚ ಮೂವಿಗೆ ಪೋಯಿತ್ತೆ ನಮ್ಮ ಬೊಕ್ಕ ಅಂಚನೆ ಇಂಕ್ಲೆಗ್ ಕುಡೊಂಜಿ ಪರ್ಚೇಸಿಂಗ್ಲ ಉಂಡು ಅದೇ ದಾದ ಪರ್ಚೇಸಿಂಗ್ ಪಂಡ ಎಲ್ಲ ಹರಿನ ಇಲ್ಲೋಕೆಲು ಎನ್ನೊಟ್ಟಿಗೆ ಪಲತೆ ಹರಿನ ಇಲ್ಲೋಕೆಲು ಸೊ ಅಂಚ ಎಲ್ಲ ಇಲ್ಲೋಕೆಲ್ ಗೊಂಜಿ ಗಿಫ್ಟ್ ಪರ್ಚೇಸ್ ಮಲ್ಪೊಡುಂದುಲ್ಲ ಇಂಕ್ಲಿತ್ತೆ ಪೋಪುನು ನಮ್ಮ ಎಕ್ಸಾಮ್ ಹಾಲ್ಗು ಫಾರಮ್ ಹಾಲ್ ಪಾಂಡೇಶ್ವರದ್ದು ಅಂಚನೆ ಹೆಲ್ಪ ಟಿಕೆಟ್ ಬುಕ್ ಮಲ್ತದ್ದು ಐಡ್ ಬೊಕ್ಕ ಒಂಚೂರು ಗಿಫ್ಟ್ ಪುರ ತೂದು ಐಡ್ ಬೊಕ್ಕ ಮೂವಿಗೆ ಪೋಯಿನ್ ಮಸ್ತ್ ಖುಷಿಯ ಒಂದು ಆಫ್ಟರ್ ಲಾಂಗ್ ಟೈಮ್ ನಮ್ಮ ತೂತಿನ ಲಾಸ್ಟ್ ಮೂವಿ ಕಾಂತಾರತೆ 2022 ಮದ್ನೆರ್ದು ದುಂಬ ತೆವು ತೂತಿ ನಮ್ಮ ಮದ್ನೆರ್ದು ದುಂಬೆ ಎಂಕುಲು ಕಾಂತಾರ ಮೂವಿ ತೂತಿನ ಲಾಸ್ಟ್ ಮೂವಿ ಈಗ ಇಂಕ ಮೂವಿದ ಕ್ರೇಜ್ ಒಂಚೂರು ಕಮ್ಮಿ ಗೊತ್ತಾನೆ ಮೂವಿ ತೂತಿನ ಪ್ರಯಾಣ ಒಂಚೂರು ಕಮ್ಮಿ ಸೊ ಅಂಚದ್ ಯಾನೋ ಮೂವಿಗ್ಲ ಪೋತುಜಿ ಇತ್ತೆ ಬೇರೆ ಬತ್ತಿ ಬಕ್ಕಲ ಮೇರೆಗ್ಲ ಮೂವಿದ ಕ್ರೇಜ್ ಪುರ ಕಮ್ಮಿ ಆಂಡ ತುಳು ಮೂವಿ ತೋಡದ್ ಮೇರೆ ಒಂಚೂರು ಆಸೆ ಆವನಿತ್ತಿನ್ಗೆ ಎಟ್ ಎ ಟೈಮ್ ತೂಪೇರ್ ಮೂವಿ ಎನ್ನಲಕ ಕ್ರೇಜ್ ಇಜ್ಜಿಂದಿಜ್ಜಿ ಕ್ರೇಜ್ ಉಂಡು ಮೂವಿದ ಅಂಡ್ ಅಂಚನೆ ಎಂಕ ಹಾರರ್ ಮೂವಿ ಪುರ ಇಷ್ಟ ಹಾರರ್ ಮೂವಿ ಪುರ ಮತ್ತೆ ಅಂಚಿಂದ ಪುರ ಟೈಪ್ ದ ತುಪ್ಪೆ ಬಟ್ ತುಳು ಮೂವಿ ತೂಡೆ ಎಡ್ಡೆ ನಮಕ್ ತುಳು ಮೂವಿ ಸೊ ಅಂಚಾದಿತ್ತೆ ಇದಾಡ್ನಿ ತೂಕ ರಿವ್ಯೂ ಕೊರ್ಪೆ ಇಂಚ ಆಪಣಂದು ಓಕೆನಾ ಬಲೆ ಲಾಸ್ಟ್ ಮೊಟ ತೂಲೆ ವಿಡಿಯೋ ಸ್ಕಿಪ್ ಮನ್ಪೊಚ್ಚು ಅಲ್ಪಲ ಬಾಯ್ ಬಲ್ಲೆ ಪೊಂಜಿ ಬಾಯ್ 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 Daskath movie ticket ತಾಂಡು ನಮ್ಮ ಕೋಟು ಬತ್ತ ಎಷ್ಟೊಂದು ಲೈಟ್ ಅಡಿಕೆ ಹಿಂದೆ ಪೋಯಿ ಬಂದು 6:55 ಶೋ ನಮ್ಮ ಪರ್ಚೇಸಿಂಗ್ ಟೇಸ್ಟ್ ಒಳ್ಳೆ ಕೊಡು ಮೋಮೋಸ್ ಆರ್ಡರ್ ಮಾಡ್ತಿತ್ತ ಮೋಮೋಸ್ ಬರ್ತಳು ಸೊ ಮೋಮೋಸ್ ಬೊಕ್ಕ ಟೀ ಆ್ಯಂಡ್ ಲೈಮ್ ಜ್ಯೂಸ್ ಗೈಸ್ ಮೂವಿ ನಲ್ಲ ಸ್ಟಾರ್ಟ್ ಆವಡಾತೆ 6:55 ಇತ್ತೆ 6
50 and ಥಿಯೇಟರ್ ಎಲ್ಲ ಇಲ್ಲ. ಸರು ಗೈಸ್ ಫಿಲ್ಮ್ ಮುಗಿಂಡು ವಿತ್ 10 ಆಂಡ್ ಟೈಮ್ ಶಾಪ್ ಪೂರ ಕ್ಲೋಸ್ ಆನ್ ಬರ್ತನು. ಸೊ ಫಿಲ್ಮ್ ಹೆಂಗೆ ಚೆತ್ತಣಂದು ರಿವ್ಯೂ ಒಕ್ಕ ಗಾಡಿ ಇಡ್ಕಲು ಒಂದು ಪನ್ಪೆ ಓಕೆನಾ. ಆಂಡ್ ಮೂವಿ ಪೂರ ತೂದಾಂಡ್ ಇತ್ತೆ ದಸ್ಕತ್ ಮೂವಿ ಎಂಚೊಂಡು ಒಂದು ಏನು ರಿವ್ಯೂ ಕೊಟ್ಟೆ ಬಂದಿತ್ತೆ ನಿಕ್ಲೆಗ್. ಸೊ ದಸ್ಕತ್ ಮೂವಿ ಶೋಕುಂಡ ಇಜ್ಜ ದಾದವಸ್ತೆ ಅದು ತೂವೋಲಿಯ ದಾದಂದು ಪನ್ಪೆ ಅಂತ ಬಂದಿತ್ತೆ. ಹಾನೆಸ್ಟ್ ಆದ ರಿವ್ಯೂ ಕೊರ್ಪೆ ಎಂಚೊಂಡು ಅಂಚನೆ ಪನ್ಪೆ ಅಂತ ಬಂದಿತ್ತೆ. ಸೊ ನಿಜ ಪನೋಡು ನಾಂಡ ಎಂಕಂತೂ ದಸ್ಕತ್ ಮೂವಿ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ಕೆಲವರಿಗೆ ಹೆಂಗ್ ಗೊತ್ತು ಜೆಂಚ ಅಂದ್ ಬಟ್ ಎಂಕಂತೂ ಮಸ್ತ್ ಇಷ್ಟ ಅಂದ ಪಂಡ ಒಂಥರ ಸ್ಟೋರಿ ಪೂರ ಉಂಡತೆ ಮಸ್ತ್ ಕ್ರಿಯೇಟಿವ್ ಆದಿತ್ತಂಡು. ನಮ್ಮ ಈಗ ಒಂಜಿ ಮಲಯಾಳಂ ಫಿಲ್ಮ್ ಪೂರ ಇಂಚ ಶೂಟ್ ಮಲ್ಪೆಡ್ತುಲೆ ಅಂಚನೆ ಶೂಟ್ ಮಲ್ದೇರು ವಿಡಿಯೋಗ್ರಫಿ ಪೂರ ಮಸ್ತ್ ಶೋಕ್ ಆತಂಡು. ಬೊಕ್ಕ ಒಂಥರ ಕ್ರಿಯೇಟಿವ್ ಆದಿತ್ತಂಡು ಪೂರ ಮಾತೆರ್ನಲ್ಲ ಆಕ್ಟಿಂಗ್ ಅಂತೂ ಪನ್ಪಿನೇ ಒಡ್ಚಿ ಸೂಪರ್ ಇತ್ತಂಡು. ಎಂಕ್ ಸೀರಿಯಸ್ಲಿ ಪನೋಡ ಅಂಡ ಪೋಸ್ಟರ್ ತೂತೆ ಏರು ಹೀರೋ ಏರು ಹೀರೋಯಿನ್ ಗೊತ್ತಾಕು ನಮಕ್ ಅಂಡ ನೆಟ್ ಸ್ಟೋರಿ ನಮ್ಮ ಫಿಲ್ಮ್ ತೂನ್ ಪೋಯ್ಲಕನೆ ಏರ್ ಹೀರೋ ಪಂದೆ ನಮಕ್ ಹೊರ ಕನ್ಫ್ಯೂಸ್ ಆಪುನ್ ಗೊತ್ತಾಂಡೆ ಏರ್ ಹೀರೋ ಪನ್ಪುನ ಆತು ಪೊರ್ಲಿತ್ತಂಡು ಲಾಯ್ಕುಂಡು ಮೂವಿ ಮಸ್ತ್ ಲಾಯ್ಕುಂಡು ಫ್ಯಾಮಿಲಿ ಒಟ್ಟಿಗೆ ಪೋದು ತೂವಲಿ. ಬೊಕ್ಕ ಪನೋಡಂಡ ಆಲ್ಮೋಸ್ಟ್ ನಮ್ಮ ತುಳು ಮೂವಿಡ್ ಎಂಚ ಪಂಡ ಕಾಮಿಡಿ ಜಾಸ್ತಿ ಉಪ್ಪುನ್ ಗೊತ್ತಾಂಡೆ. ಅಂಡ್ ಈ ಮೂವಿಡ್ ಅಂಚತ್ ಸ್ಟೋರಿ ಉಪ್ಪುನ್ ಫುಲ್ ಸ್ಟೋರಿ ಪೋಲೆ ನಿಕ್ಲೆ ಗೊತ್ತಾಪುಂಡು. ಕಾಮಿಡಿ ಅಂತೂ ಕಮ್ಮಿ ಮಸ್ತ್ ಪನ್ಪುಜಿನ ಕಾಮಿಡಿ ಉಂಡು ತೂಲೆ ನಿಕುಲು ಮಸ್ತ್ ಕಾಮಿಡಿ ಮೂವಿ ಅಂಚ ಪೂರ ಪನ್ಪುಜಿ. ಸ್ಟೋರಿ ಮೂವಿ ಉಂದು ಸ್ಟೋರಿ ಉಪ್ಪುನ್ ಜಾಸ್ತಿ ಒಂತ ಟಚ್ ಆಪುಂಡು ನಮಕ್ ಮೂವಿ ಅಂಚ ಪಾ ಮೂವಿ ಎಂಚ ಎತ್ತಂಡು ಹಾನೆಸ್ಟ್ ಆದ್ ಪನೋಡು ಗೊತ್ತಾ ಮಸ್ತ್ ಎಮೋಷನಲ್ ಆದ ಮಸ್ತ್ ವಿಡಿಯೋಗ್ರಾಫಿ ಪೂರ ಸೂಪರ್ ಟಾಪ್ ಕ್ಲಾಸ್ ಟಾಪ್ ಆತನತೆ. ಆಕ್ಟಿಂಗ್ ಪೂರ ಎಂಚ ಎತ್ತಂಡು ಆಕ್ಟಿಂಗ್ ಪೂರ ಸಾಲಿಡ್ ಅತೆ ಎಂಕ್ಲ ಮಸ್ತ್ ಇಷ್ಟ ಉಂಡ ಆಕ್ಟಿಂಗ್ ಉಂಡತೆ ಒರಿಯೊರೆ ಆಕ್ಟರ್ ನಲ್ಲ ಆಕ್ಟಿಂಗ್ ಪೂರ ಸೂಪರ್ ಆತಂಡು ನ್ಯಾಚುರಲ್ ಆದ್ ಬೈದ್ ಪೂರ ಆಕ್ಟಿಂಗ್ ಲ ಪಂಡ ಕಾಮಿಡಿ ಪೂರ ಕಮ್ಮಿ ಬರ್ಪುಂಡು ಒಂಜಿ 2-3 ತೆಲಿಕೆ ಬರ್ಪುಂಡು ನಮ ಅಲ್ಪ ಅಂಡ ಎಂಕಂತೂ ಮಸ್ತ್ ಇಷ್ಟ ಅಂಡ್ ಫ್ಯಾಮಿಲಿ ಒಟ್ಟಿಗೆ ಪೋದು ತೂಲೆ ಮಾತೆರ್ಲ ಏನು ಹಾನೆಸ್ಟ್ ಆದ್ ಪನೊಂದುಲ ಫ್ಯಾಮಿಲಿ ಒಟ್ಟಿಗೆ ಪೋದು ತೂಲೆ ನಿಕ್ಲೆಗ್ಲೆ ಇಷ್ಟ ಆಪುಂಡು. ದಸ್ಕತ್ ಮೂವಿ ಅಂತೂ ಸೂಪರ್ ಉಂಡು ಓಕೆನಾ. ಬಾಯ್ ಅಂಡ್ ಇನಿತ ಅಂಡ್ ಎಂಕ್ಲ ಫಿಲ್ಮ್ ಪೂರ ತೂದು ಬತ್ತ ಇತ್ತ ನನ ಇಲ್ಲ ಪೋಪುನು ಟೈಮ್ ಆಲ್ರೆಡಿ ತಂಡ್ ಕಾಲ್ಕಂ 11 ಒಂದ್ ಬತ್ತನ್ ಅದೇ ಕಾಲ್ಕಂ 11 ಒಂದ್ ಬತ್ತಡು ನಾನು ಇಲ್ಲ ಪೋದ್ ಎಂಕುಲು ರೀಚ್ ಆಪ ಓಕೆ. ನಾನು ನೆಕ್ಸ್ಟ್ ಆತ್ನೆಟ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಪನೊಂದು ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್.